ಹಾಯ್ ನಮಸ್ಕಾರ ಅವಿಕಾ ಪ್ರೊಡಕ್ಷನ್ಸ್ಗೆ ಮಾತೆರೆಗ್ಲ ಯಾನ್ ಸ್ವಾಗತ ಅಂತಂದಲ್ಲೇ ಎಂಕಲ್ ಒಂಜಿ ವ್ಲಾಗ್ ಮನ್ಪರೆ ಸ್ಟಾರ್ಟ್ ಮಾಡ್ದ ಬ್ಯಾಗಿಂದ ಪಂಡ ಎಂಕಲು ಬೇತೆ ಬೇತೆ ಕಡೆಗೆ ಪ್ರಮೋಷನ್ಸ್ಗೆ ಪೋಪ ಸೊ ಪ್ರಮೋಷನ್ ಪೋನಾಗ ಆಯ್ತು ನಡುಟು ಎಂಗ್ಲಿಗೆ ಮಸ್ತ್ ಗಮ್ಮತ್ ತೆಲಿಕೆ ಒರಿಯರೆ ಮಕ್ಕರಂಬನು ಒರಿಯನ್ನ ಕಾರು ಹೋಯ್ತು ನಡ್ಕೊಂಡು ಪೋನು ಎಂಕಲ್ಡೆಲ್ಲ ಬೇತೆ ಬೇತೆ ರೀತಿಯ ಕ್ಯಾರೆಕ್ಟರ್ಸ್ ಉಳ್ಳೇರು ಎಂಕಲ್ಡ ಧೂಮಕೇತು ಪನ್ಪಿನಾರು ಉಳ್ಳೇರು ಡ್ಯಾನ್ ಬ್ರಾವೋ ಉಳ್ಳೇರು ಎಂಕಲ್ಡ ಕುನ್ಫು ಪಾಂಡ ಉಂಡು ಎಂಕಲ್ಡ ಗರುಡ ಉಂಡು ಎಂಕಲ್ಡ ಪ್ರಣಯ ರಾಜ ಉಂಡು ಎಂಕಲ್ಡ ಸೇಲೆ ಸುಂದರಿ ಉಂಡು ಸೊ ಎಂಕಲ್ಡ ಮಸ್ತ್ ಜನ ಉಳ್ಳೇರು ಸೊ ಅಕ್ಲೇನು ಒರಿಯರನೇ ನಾನು ಇಂಟ್ರಡಕ್ಷನ್ ಅಂತ ಕೊರ್ಪೆ ಸೊ ಲೆಟ್ಸ್ ಗೋ ಎಸ್ ಇತ್ತೆ ಇಲ್ಲಡ್ದು ನಾನು ಆಫೀಸ್ ಹೋಗೊಂದುಲ್ಲೆ ಆಫೀಸ್ ನಮ್ಮ ಜವನರು ಮಾತಾ ಗಾತೊಂದುಲ್ಲೆ ಕಮ್ಮಿ ಇರುವ ಫೋನ್ ಬರ್ತದೆ ಸೀದಾ ಆಫೀಸ್ ಅಡೆ ಡನ್ ಅವರ ಡೈಲಾಗ್ ಬನ್ನಿ ನಮ್ಮತ್ತೆ ಕೊರಂಗ್ರ ಪಾಡಿ ಉಡುಪಿಡು ಒಂಜಿ ಫಸ್ಟ್ ಪ್ರಮೋಷನ್ಗೆ ನಮ್ಮ ಪೋಂದಲ್ಲ ಆಂಟಿ ಕೂಡ ಕಾಲ್ ಬಂದಂದ್ರೆ ಜನ ಸಮೇತ ಅಪ್ಪಾಗ मेरे अटैक आएंगे ನಮ್ಮ ಒಂಜಿ ಕೊರಂಗ್ರ ಪಾಡಿ ಪನ್ಪಿನ ಒಂಜಿ ಊರು ನಮ್ಮ ಉಡುಪಿಡು ಪಿದಾಡ್ದ ಮಾತೆರ್ಲ ನಮ್ಮ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಮೇರು ಸಂದೀಪ್ ಶೆಟ್ಟಿ ಶೆಟ್ಟಿಗೆ ಎರ್ನಾಡಲ್ಲ ನಂಬರ್ ದಿಕ್ಕು ನಾನು ಎಂಚ ಸೊ ಇತ್ತೆ ಆಲ್ರೆಡಿ ಯಾರು ಆಕಲ್ಡ ಪಾತೆರ್ದು ಇತ್ತೆ ಫುಲ್ಲು ಸೆಟ್ಟಿಂಗ್ ಪೂರ ಮಲ್ದೇರು ಎಂಚ ಸಂದೀಪ್ ನಾವು ಪಿದಾಡೋಲ್ಯಾ ಹಾಂ ಲೇಟ್ ಅಂದ್ರೆ ಪಿದಾಡ್ದ ಪೋಣಸ್ ಅಲ್ಪ ಅಲ್ಪನೇ ಇದು ಡೀಸಿಲ್ ಹಾಕಲ್ಲ ಅಂಚನೆ ಮುಲ್ಪ ನಮ್ಮ ಮೇರುಲೇರು ಗಾನ ಭಟ್ ನಮಸ್ಕಾರ ಎಂಚೋಲ್ಲ ಅರೆ ಪಾtere bundaar ಅಂಚನೆ ಪಾತರದ ಪೇರು ಸೊ ಅಬತಾರ ಬೋತ್ರಿ ಮೇರೆ ಎಂಕಲ್ನ ಆ್ಯಂಡ್ ಬ್ರಾವೋ ಎಂಕಲ್ ತರ್ಪೈನರೇನೆ ಸೊ ಸನತ್ ಶೆಟ್ಟಿ ಬಂದು ಈ ಭಯಂಕರ ಜನ ಪಣದು ಆರೇ ಪಣನ್ನು ಎಂಗ್ಲೇ ಗೊತ್ತೀಚ್ ಅದೇ ಮೇರ್ ನಮ್ಮ ಮೇರ್ನ ಗುರ್ತೋಪಡದೆ ಇರ್ತದೆ ಬ್ಲೌಸ್ ಮಾಡೋದು ಒಂಚೂರು ಪರದೆ ದೆಪ್ಲೆ ಪರದೆ ಅಬತಾರ ಎಂಕಲ್ ಮೂವಿದ ಪ್ರಮೋಷನ್ ಪೋಂದುಲ್ಲ ಈಗಲು ಎಂದೇಟ ಪ್ರೊಮೋಟ್ ತೂದು ಪಾರ ಎಂಕಲ್ ನಾ ಒಂಜಿ ಅವರ ಡೈಲಾಗ್ ಬನ್ನಿ ವ್ಲಾಗ್ 25 ನಿಮಿಷ ಮನ್ಬೇರೆ ಇಜ್ಜಿ ಸೊ ಗೈಸ್ ಇತ್ತೆಂಗಲ್ ಮಾತೆಲ್ಲ ಬಿದಾಡೊಂದುಲ್ಲ ನಮ್ಮ ಇತ್ತ ರೆಡ್ ಕಾರ್ ರೆಡಿ ಆದುಂಡು ಸೊ ಲೆಟ್ಸ್ ಗೋ ಟು ಕೊರಂಗ್ರ ಪಾಡಿ ಒಂಜಿ ಕೆಸರ್ದು ಒಂಜಿ ದಿನ ಕೆಸರ್ದು ಗೊಬ್ಬರ ಓ ರೆಡಿ ಫೈನ್ ಸೊ ಗೈಸ್ ಲೆಟ್ಸ್ ಗೋ ವಿಷಯ ಹಾ ನಿಕ್ ಯಾರನಲ್ಲಿ ನಂಬರ್ ಇಜ್ಜ ಫೋನ್ ಒಂದು ಪಂಡ್ರ ಚೋರ ಕಟ್ಟರೆ ದಾದಾ ಕಟ್ರೆ ಚೋರೆ ಸ್ಯಾಂಡಿ ಬೇಸಿಕಲಿ ಎಂಕಲ್ನ ಧೂಮಕೇತು ಸೊ ಸ್ಯಾಂಡಿ ತಿನ್ನ ಜಾಗ ಹೋಯ್ತ ಬಿಲ್ಡಿಂಗ್ ದ ಕೂತ್ಲಾಡ್ ಮಾಡಿರುತ್ತೆ ಕೆಂಪುದ ಸೊ ಸ್ಯಾಂಡಿ ತಿನ್ನ ಜಾಗ ತೆಡಿಲ ಖುಷಿ ಸ್ಯಾಂಡಿ ಏನೇ ಒಂಜಿ ಧೂಮಕೇತು ಸ್ಯಾಂಡಿಗೆ 100 ವರ್ಷ ಸ್ಯಾಂಡಿನ ಕಾಲ್ ಬರೋದುಂಟು ಇನ್ನ ಕಾಲ್ ಹಲೋ ಮುಲ್ಪ ಪಾತಿರುನ ದಾದಾ ನಾನು ಈ ನಮ್ನೆದಲ್ಲ ಒಂಜಿ ಅಬತಾರ ಉಂಡ ಫೋನ್ ನೀ ನಮ್ನೆ ಪಾತಿರು ದೆಂಚಿನ ಇರ್ನ ಫೋನ್ ಕಾಲ್ ಅತಿ ಗಗನ್ ಕಾಪು ಇರೆಗ್ ಕರಾವಳಿ ಕಾಲೇಜ್ ಮುಟ್ಟ ಬ್ಲಾಕ್ ಉಂಡಿಗೆ ಅಲ್ಲ ಬರ್ತದ ಈ ಬ್ರಿಡ್ಜ್ ಕ್ಲೋಸ್ ಮಲ್ದಿರ್ಗೆ ನಮ್ಮ ಕಾವ್ರ ಅದು ಕೂಳೂರು ಪೋಂಡ ಕೂಳೂರು ಮುಟ್ಟದ ಕಟ್ ಆಫ್ ಆಪುನದ ಬೊಕ್ಕ ಸೀದಾ ಅಲ್ಪ ಸರ್ವಿಸ್ ರೋಡ್ ಪೋದು ಸಂಕ ಡೈರೆಕ್ಟ್ another accident on the way, different avatars on the road, guys, like honda but avatara guys please drive safe ಮಾತೆಲ್ಲ ಜಾಗ್ರತೆ ಗಾಡಿ ಬಿಡ್ಲೆ ಬರ್ಸ ಉಂಡು ಬೈಕ್ ದಕ್ಕಲು ಒಂದು ರೋಡ್ ಪೂರ ಜಾರುಂಡು ಕಾರ್ ದಕ್ಕಲು ಒಂದು ಜಾಗ್ರತೆ ಗಾಡಿ ಬಿಡ್ಲೆ ಮೇನ್ಲಿ ಗುಂಡಿ ಉಂಟು ರೋಡ್ ಗಡ್ಡದಾರ ಬರೀತಾರೆ ಒಂದು ಇಂಗ್ಲಿಷ್ ಯಾರನೇ ಗುಂಡಿ ಮೇನ್ಲಿ ಗುಂಡಿ ನಾತ ಪಂಡೆ ವಿಕ್ಕಿ ಪಪ್ಪಿನ ಒಂಜಿ ವ್ಯಕ್ತಿ ಇರ್ತೀರಿ ಶಾರೀರಿಕ ಇತ್ತರ ಪಂಡೆ ದನ್ನೆ ಭೂತಕಾಲ ಭವಿಷ್ಯತ್ಕಾಲ ಪೂರ ಸೇರಿ ಉಳ್ಳೇರು ಅರ್ಥ ಮಾತಾಡ ಮಾತಾಡ್ಗ ಅದೇ ನಂಗೆ ಕೊಂಚ ಪರಿಚಯ ಮಾಡ್ಕೊಡ್ರಿ ಅರ್ಜುನ್ ಬಾಯ್ ಬೊಕ್ಕ ಸ್ಯಾಂಡಿ ಹೆಚ್ಚ ಬಂದಾಗ ಒಂದು ಗಾಡಿದ ಟಾಪು ಬಕ್ಕನ ವ್ಯಕ್ತಿ ಆತು ಉದ್ದೋಲ್ಲೇರು ತೋರೋಲ್ಲೇರು ಇದೇ ತುಲ ಸಜ್ಜುಲ್ಲೇರು ಅಂತ
നാട് പോലെ బయట నడుతుంది వెయిట్ బిగిన్ తోడంటే నెక్స్ట్ వ్లాగ్ తోడు అది ఈ వ్లాగ్ డిజర్ సో నెక్స్ట్ వ్లాగ్ సబ్స్క్రైబ్ మన ప్లే అవికా ఛానల్స్ ಕಂಟಿನ್ಯೂ ಮಾಡ್ಲೇ ಅವಿಕಾ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅನ್ನ ಮೋನೆ ಬರೋದಿಚ್ಚಿ ಖಾಲಿ ಗಂಟೆ ಅಚ್ಚಾ ಮತ್ತೆ ತೂನಾಗೆ ಬಂತ ವಿಕ್ಕಿ ಬಂಡ ಏರಿ ವಿಕ್ಕಿ ಬಂಡ ಮಾರ್ಬಾವಿ ಏರು ಬಂದ So very tall person. 6.3 ಆದ್ರೆ. ಇರದ್ಲ ಮಲ್ಲನಾ 6.3 ಉಳ್ಳೆ ವಿಕ್ಕಿನ ಮಿತ್ತೆ ನನ್ನ 2 ಜನ ಕುಳ್ಳು. ಅಪಗ 6.3. ಲಕ್ಷ್ಮಿ ಹಿಂಗೆ ಕೊಂಚ ಪೆತ್ತನ್ ಲೆತ್ತಿಲಗ ಸತ್ಯ ಒಬ್ಬ ಬೋರಿ ಇರಗರ್ತಾನೆ ಇರ್ದಾಯ್ತಿಲ್ಲ ತುಳು ಬರ್ಪುಣ ಅಸನಾಣ ಅಶನಾಣ ಅಶನಾಣ This is how you treat me during dubbing to engineering ke change one pere ashano pe foi hava pe ji neerige pure ko naasera nanade ashana chana enjina chana ಎಂದಿಯೋಣ ಸಿದ್ಧಬಡೆ ತೋಪಣ ಒಂಜಿ ಎಲ್ಲಿ ಆಯ್ತು ಒಂಜಿತ್ತ ನಂಗಿತ್ತ ಪೋಯರ್ ಆಯ್ತು ನಂಗೆ ಟೈಮ್ ಉಂಟು ಸೊ ನಮ್ಮ ಫಿಲ್ಮದ ಮಾತಲ್ಲಿ ಒಂದೊಂದು ಡೈಲಾಗ್ ಗೊತ್ತುನಾ ಲಕ್ಷ್ಮಿ ಒಂದೊಂದು ಡೈಲಾಗ್ ನಿಖಿಲಿಗೆ ಇಷ್ಟ ಆಪಿನ ನಿಖಿಲ್ನ ಡೈಲಾಗ್ ಬಿಡ್ತು ಗೊತ್ತಾಣ ನಮ್ಮ ಅಬತಾರದ ಏರ್ನಾಡಲ್ಲಿ ಒಂಜಿ ಗೊತ್ತಿತ್ತಿನ ಡೈಲಾಗ್ ನೀವು ನೋಡು ಓಕೆನಾ ಅಕಲ್ನ ಸ್ಟೈಲ್ ಓಕೆ ಆಯ್ತಾ ರೆಡಿಯಾ ಸೊ ಫಸ್ಟ್ ಲಕ್ಷ್ಮೀಶ್ ಡೈಲಾಗ್ ಏನು ಹೊರಡ್ತೀವಿ ಬೈ शुरू को बसर बोपी नहीं ಮೇಕಿಂಗ್ ಬ್ಲಾಗ್ ತುಳು ಎಂಕಲ್ ಮುಲ್ಪ ಕಾರ್ಡ್ ಪಾಡ್ಪ ಅಣ್ಣ ಬಸದು बस ಇಲ್ಲ ಬಸದು ಇರಡ ಗಾಡಿ ಉಂಟದ ಇರನ್ ಬಸ್ ಬಗ್ಗೆ ಬಿಡು ಪೂಜೆ ಗ್ಯಾರಂಟಿ ಬಿಡು ಪೂಜೆ ಸನತ್ ಮನ ಓಂಡ ನಂಜಿ ಡೈಲಾಗ್ ರಪ್ಪ ಎಂಕತು ಓಡು ಐಮಿಯರ ಎತ್ತಿಪ್ಪೆ ಆಟಲಿ ಅವೇನಿತ್ತು ಓಡು ಸಾವಿ ಆಯ್ತು ಲಕ್ಷ್ಮಿ ಜಾಗ್ರತೆ ಗಟ್ಟಗೈ ಮಾಡೋದಿಲ್ಲ ಅತ್ತೆ ಅದೆಲ್ಲ ತೆಂಗದು ಗಡ್ಡ ಗಡ್ಡ ಎಕ್ಕಡ ಸುಮ್ಮಲ್ದೆ ಕೈ ಬಾಂದ ಏರೆ ಬೇ ಸನತ್ ಸಣ್ಣ ನಾಡು ಕಾಲ ಉಂಟ ಉಲೈದಲ್ಲ ತೆತ್ತಿತ್ತು ಎಕ್ಕಡ ಅಂತ ಎಂಕತು ಓಡು ಗಡ್ಡ ದೇರ್ತು ಯು ಸೇ ಡೈಲಾಗ್ ಯಾನೊಂದು ಡೈಲಾಗ್ ಬಂತ ನನ್ನ ಫೇವರೇಟ್ ಆಕ್ಟರ್ ಅರವಿಂದ್ ಬೋಲಾರ್ ಸರ್ ಅದನ್ನ ನಮ್ಮ ಒಂದು ಬಾರಿ ಹಿಟ್ ಆತಿ ನಂಚಿನ ಡೈಲಾಗ್ ಉಂಟು ನಮಗೆ ಮಾತಾಡೋಗಿಲ್ಲ ಕಾಮನ್ ಅದು ಯೂಸ್ ಮಾಡ್ಬೋದು ಜನ ಸಮಯಕ್ಕೆ ఆయన మేట దాదన ఉండు ಒಂದು ಡೈಲಾಗ್ ಬಾರಿ ಫೇಮಸ್ ಆಯ್ತು ಆಕ್ಚುಲಿ 3 ದಿನ ಹುಡುಗಲ್ದಿನ ಮೂಜೆ ಐಕ್ಲೆ ಅಪ್ಲೈ ಆಗು ಯಾನ್ ಸತ್ಯ ಅನ್ ಶ್ರೀನಿ ನಡುಗೋಯ್ಬು ಅಂದಿತ್ತ ಮಾರ ಮೂಜೆ ಐಕ್ಲೆ ಮಾರ ದೂರ ಬಂದಿಲ್ಲ ನಮ್ಮತ್ತೆ ಕೊರಂಗ್ರ ಪಾಡಿ ಪಂದು ಒಂಜಿ ಉಡುಪಿಡ್ ಸೊ ಉಡುಪಿ ನಂಗೆ ಕೊಂಚ ಮಲ್ಲ ಮಾರ್ಕೆಟ್ ಪಂಡ ನಮ್ಮ ಮಾತ ತುಳುವೇರು ಒಂಜಿ ಎಕ್ಸೈಟೆಡ್ ಆದ್ಬೋದು ಮೂವಿನ ತೂಪೇರು ಉಡುಪಿಡ್ ಸೊ ಉಡುಪಿಡ್ ಒಂಜಿ ಫಸ್ಟ್ ಪ್ರಮೋಷನ್ಗೆ ನಮ್ಮ ಪೋಂದಲ್ಲ ಸೊ ಲೆಟ್ಸಿ ಜನಕುಲು ಏತ ನಂಗೆ ಸಪೋರ್ಟ್ ಮಲ್ಪೇರು ಜನಕುಲು ಏತ ನಮ್ಮ ಫಿಲ್ಮನ್ ಬತ್ತ ತೂಪೇರು ಲೆಟ್ಸಿ ಸೊ ಐ ಆಮ್ ಎಕ್ಸೈಟೆಡ್ ಲಾಸ್ಟ್ ಟೈಮ್ ಪೋನಾಗ ದಾದಾತಿತ್ತು ನಮಗೆ ಲಾಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಉಡುಪಿಡ ಅತ್ತೆ ಬಕೋಲ್ ನಮ್ಮ ಇಂಚ ಕೆಸರದ ಇಂಚ ಪೋಯ ಅಂದಂದ ಬಂಟ್ವಾಳ ನಮ್ಮೊಂಜಿ ಕೆಸರಡು ಒಂಜಿ ದಿನಕ್ಕೆ ಓದಿತ್ತ ಯಾನ್ ಮಾತ್ರ ಅವ್ರಿಗೆ ಕರೆಕ್ಟ್ ಗೊತ್ತುಂಡೆ ಪಂಡ ಈತ್ 7 ವರ್ಷ ಈತ್ ಪಿಕ್ಚರ್ ಪ್ರಮೋಷನ್ ಗೋತೆ ಯಾನ್ ಸುರುಕೆ ಪ್ಯಾಂಟ್ ಮಾಡ್ತದೆ ಚಪ್ಪಲ್ ತೆಗೆದು ನಿಯತ್ತದ ಬರೋದಿಲ್ಲ ಈ ಸಂದೀಪ್ ವಿಕ್ರಮ್ ನಕುಲು ಬಕ ಮೇರು ಪುರ ಒಂಜಿ ಮೇರು ಒಂದು ಬಾರ್ದೇರಿ ನಮ್ಮ ಬೆಲ್ ಬಾಟಮ್ ಪ್ಯಾಂಟ್ ಹಾಸ್ಪಿಟಲ್ ನೆಲ ವರಸ ಅಂಚಿನ ಒಂಜಿ ಪ್ಯಾಂಟ್ ಯಾನ್ ಅಲ್ಪರ್ದು ಬ್ಯಾಂಡ್ ಮಿತ್ ಮಂತ ನಡ್ಕೊಂಡು ಬಂದಾಗ ಮಕ್ಳಿಗೆ ಮಾತಾಡಕ್ಕೆ ತೆಲಿಕೆ ಒಂಜೊಂಜಿ ಬೈದ ಕೆಸರಡು ಬೈದ ಐಕ್ದಪ್ಪ ನಮ್ಮ ವಿಕಿ ಇಲ್ಲದ ವಿಕಿ ಕೆಸರಡು ಕುಲ್ದೆ ಪಾಪ ಉಂತೊಂದಿ ಅಂಚೆ ಎಂಡ ಫೋಟೋ ದೇಪಾರ ಜನಕ್ಕೂ ಬಲ್ತ ಒಯ್ದಿ ಸ್ಯಾಂಡಿ ದೂರ ಹಿಡ್ದು ಎಸ್ಕೇಪ್ ಆತೆ ಗೊತ್ತಣ್ಣ ವಿಕ್ಕಿನ ಮೂಕುದು ಲೈಸ್ ಅಂತ ಕೆಸರು ಬೋದು ಮೂಕುಲ ಮಲ್ಲತಿ ಲಕ್ಷ್ಮಿ ತೋಜೊಂದಿಜ್ಜೆ ನನ್ನ ಅರ್ಧ ಮನೆ ಗಡ್ಡಡ್ಗವರ ಸ್ಯಾಂಡಿ ಕೂಡ ಕಾಲ್ ಬಂದಿರ್ಲಿ ಜನ ಸಮಯ
ಗಗನ್ ಶೋಕ್ ಜೈದೆ ಕೊರಕೆ ಹಾಕೊಂಡು ಇಟ್ಟಕೊಂಡೆ. Hi. How are you? I'm good. Atena. ಇಂತಲೇ ಯಾಕಂತ ತೂವದಿಲ್ಲ. Toward. ಮೂಲ ಮರಲಕ ಇಂಚೆತ್ತೇನಂತ. Now talk. ಇನ್ಯಾತೇನಿ. ಕಾಸು ಕೊಡ್ದಾನ ಡೀಸೆಲ್ ಬೋರ್ದಾನ. ನನ್ನ ಪೋಪಿನತ್ತ. ನಾನು ಹಂಗೆಂತಾರೆ. Bye bye. Bye bye. ಈ ಕಪ್ಪೆ ಕಪ್ಪು ಬಂದು ನನಗೆ ಬೇಜಾರಂಬರಲ್ಲಿ ನಾನು ಲವ್ ಕಪ್ಪು ನಮ್ಮ ಕೃಷ್ಣದೇವರೆಲ್ಲ ಕಪ್ಪೆ ಇತ್ತು ಸೊ ಐತೆ ಬೇಜಾರು ಅನ್ಬರಿ ಈ ಪರ್ಸನ ಕಪ್ಪೆ Fans, Arjun fans. ಫ್ಯಾನ್ಸ್ ಅವೇ ನಮಗೆ ಆಸ್ತಿ ಈತ ನೆಟ ತುಳು ಫಿಲ್ಮ್ ಮಾಡು ಈತ ಬೇಲೆ ಮಂತಿನಿ ಜನಕ್ಕಲ್ಲ ಮೋಕೆ ನಂಗೆ ಜಾಸ್ತಿ ಭಯಂಕರ ಡೈಲಾಗ್ ಅಂದ ಗೊತ್ತಲ್ಲ ನಂಗೆ ನಾಲ್ಕು ಜನ ತಪ್ಪಲ್ಲ ಡೈಲಾಗ್ ಎನ್ನ ಅಂದು ಬಂಡ ಈತ ದೊರಿ ಉಂಟು ಬರ್ಸ ದೊರಿ ಉಂಟು ನಿಕ್ಕಂದು ಬಿಡ್ತು ಬೇರೆ ಚಿಕ್ಕಪ್ಪನ ಹೋಟೆಲ್ ಇದ್ದ ಚಿಕ್ಕಪ್ಪ ಹೋಟೆಲ್ ಜೋರ್ ಬರ್ಸ ಬರೋದು ನೆಂಕಲ ಕೊಡೆ ಇಜ್ಜಿ ಗಡ್ಡದ ಶೇಡ್ ಉಂಟು ನಿಕ್ಕಲ ಆರ್ನ ಗಡ್ಡ ಆಗ್ಲತ್ತ ಅದ ಅಕ್ರಮ ಸಂಬಂಧ ಚಂಡಿಗೆ ಬರೋದು ವಾ ಒಂದು ಅರ್ಜುನ್ ಕಾಪಿಕಾಡ್ ಬತ್ತೀನಿ ಗೊತ್ತಾಂಡ ಮೀನು ಟ್ರಾಫಿಕ್ ಪಂಡರ ದಾಯ್ ಲಕ್ಷ್ಮಿ ಪಂಡಿನದ ಎರಡಲ್ಲ ಪನ್ನೋಡ್ ಸಿಂಗ್ ಹೆಂಗ ಆಪುಜು ಲಕ್ಷ್ಮಿ ಹೆಂಗ ಆಪುಜು ಬಕ್ಕ ಜನ ನಮ್ಮಲ್ಲ ಬ್ಲಾಕ್ ಆಯ್ತು ಮಲ್ತೀನಿ ಡೈಲಾಗ್ ಬಸ್ತ ಡೈಲಾಗ್ ಬರ್ತದೆ ಒಂದು ನಿಮಿಷ ಅಣ್ಣ ಸರ್ ಆಕ್ಷನ್ ಅಣ್ಣ ಕುಡ್ಲಾ ಓಪನಿಂಗ್ ಟೈಮ್ ಗೆ ಭಾಸ್ಕರ ತೂತೆಗೆ ಅಣ್ಣ ಹೋಯ್ ಅಣ್ಣ ತೌರುಗ ಆತನ ಡೈಲಾಗ್ ಕುಡ್ಲಾಗ ಗೋಪನದ ಓ ಇಂಜಿ ಬುಡಿಯರಂದ ಆಪುಜಿ ವಸೆ ಇದ್ದೆ ತೈತಿ ಅದಿರಿಂತ ತೆಲ್ತೊಂದು ತೌರುಗ ಬಂದ ತೌರುಗ ಏನೊಂದು ಈ ತರ ಬರೋಂಗಿಲ್ಲ ಗೊತ್ತಿಲ್ಲ ಖುಷಿ ತಾಟಿ Yes sir. Abatara donji journey. Dania. Deta pound pnadeka super fun house. Ete gamara. I think must secrets pandra on the cheek. Yes, of course. Of course. So movie ay baka kuda ninche interview manpaka. Apaga pura manpayan. Iten mouth shut aatund. Shut manpode. Indada korpere blackmail manpode. Indada paaterne. Change manda. ಕಾರಣಲ್ಲಿ ಚಳಿ ಕಾಸು ಕೊಡ್ಕೊಂಬರಾಯ್ ಡೈರೆಕ್ಟ್ ಓನರ್ಸ್ ಮನ್ಪುಗನ ಅಂದಕ್ಕೆಂಡ ಕೊಡ್ಚೋಣ ಆಯ್ತು ನಮ್ಮ ಕೊಂಚ ಚುಲ್ಲಕ ವಿಷಯ ಕುಂತಾಗ ಅಪ್ಪನಿಗೆ ಒಂಜಿ ಮೋನೆ ಪೂರ ಬುಲ್ತಿಲಕ ಬರ್ ಮನ್ಪ್ರಿ ಗ್ಯಾಸ್ ತಲ ಕಂಚ ಬರ್ ಮನ್ ಕೊರ್ಲಿ ಅಪ್ಪಗೆ ಬಂದ್ಬಿಟ್ಟು ಹೋಟೆಲ್ ಬಿಟ್ಟು ಚೆಡ್ಡೆ ಇತ್ತು ನಮ್ಮ ಎದುರು ಕೈ ಬಂದ್ರೆ ಅಪ್ಪಗೆ ಮನ್ ಬಂದೆ ಗಡ್ಡ ನಿಂಗೆ ಮುಚ್ಚ ಒಂದು ಸೀಕ್ರೆಟ್ ಗೊತ್ತಾ ಸ್ಟ್ರಾಟಜಿ ಚೇಂಜ್ ಮಾಡ್ಕೊಡ ಸ್ಟ್ಯಾಂಡಿಗೆ ಹೂವೇ ಸ್ಟ್ರಾಟಜಿ ಇದೆ ಅತಿ ಹೆಚ್ಚಿನಲ್ಲ ಬಂದು ಹಿಂದೆ ತಲಕ ಈ ಸಿಲ್ವರ್ ಫಿಶ್ ತಲಕ ಬಲೆಗೆ ಬರೋದಕ್ಕೆ ಕುಂಜ ಎಂಚ ಮಾಡ್ಬೋದು ಹೊರಬೋದು ವನಸಿಗೆ ಉಂಟಾಯಿ with a big heart. ಹೋಟೆಲ್ ನಮ್ಮ ಡೈರೆಕ್ಟ್ ಮೆನ್ಯೂ ಪೋಂದಿಲ್ಲ ಫ್ಲಾಪ್ ಮಲ್ತೇರೆ ಫ್ಲಾಪ್ ಮಲ್ಪೋಯರು ಸ್ಯಾಂಡಿ ಸ್ಯಾಂಡಿ ಬಡ ಹಾಕೊಂಡು ಅದು ಯಾನ್ ಬಡ ಹಾಕೊಂಡು ಬಂದ್ಬಿಟ್ಟು ನೈ ಹೋಟೆಲ್ ಅಡಿಗೆ ಹೋಗ್ಬಿಡುತ್ತ ಸಸ್ಪೆನ್ಸ್ ಕ್ರಿಯೇಟ್ ಆವೊಂದುಂಡು ಸಸ್ಪೆನ್ಸ್ ಕ್ರಿಯೇಟ್ ಹೋಟೆಲ್ ನಮಸ್ಕಾರ let's see if we'll stop at this hotel namaskara and we did not wait and he just went ಅರುಡ ಇರ್ನೊಂಜಿ ಬಡನೊಂಜಿ ಇಂಗ್ಲಿಷ್ ಬಂದೆ I am oh my god my ears very your badapi and I'm standing with angry I agree
agree. ನಾ ಆತೆಗೆ ದಾಲ ಕೊರೆ ಅಂತ ಜಾಸ್ತಿ ಬಂದೆ Oras banjida pri setting. You can't untying. Enku irate ಸೀದಾ ಒಪ್ಪ. ನಿಂಚನೆ ಬರುತ್ತೆ ಸ್ಟ್ಯಾಂಡಿಗಲೇ ನಮ್ಮ ತುಳುನಾಡ ಸೆನ್ಸೇಷನಲ್ ಸೊ ಇಡೀ ತುಳು ಇಂಡಸ್ಟ್ರಿ ಉಡುಪಿ ಮಂಗಳೂರು ಬಿಟ್ಟು ಇಡೀ ಕರ್ನಾಟಕ ದುಬೈ ಆಸ್ಟ್ರೇಲಿಯಾ ಬೇರೆ ಬೇರೆ ರಾಜ್ಯಗಳ ಕಾರಣ ಒನ್ ಆಫ್ ದಿ ರೀಸನ್ ಅರ್ಜುನ್ ಕಾಪಿಕಾಡ್ ಅವೆಂಟು ಭಾರತ ಗುರುಕುಲು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸೊ ಅರೆಲ್ಲ ಇಟ್ಕೊಡ್ತಾರೆ ಅದರ ನೆನಪರಿಗೆ ಇಷ್ಟಪಡ್ತಾರೆ ಸೊ ಇಡೀ ನಮ್ಮೊಟ್ಟು ಬೈದಿನ ಅಕ್ಷರ ಮಾತ್ರ ಅವಂತರ ಟೀಮ್ ಅನ್ನು ಕೊರಕ್ಯ ಪಡೆದ ಲಂಚ್ ಕೈ ಕೊಡ್ತದೆ ವಿಚಾರ ಸೊ ಅಂತ ಒಂದು ರಿಕ್ವೆಸ್ಟ್ ಮಾಡಿ ಒಂದೇ ಸರ್ ಯಾನ್ ಕೊರ್ಪೆ ಬರೋದಿತ್ತೆ ಪೂರವಿಲ್ಲ ಬರ್ತದೆ ಅಚ್ಚ ಮಕ್ಕ ಏನ ಮಾಡ್ತೀವಿ ಬಾಲೆ ಕೊರಡು ಮತ್ತೆ ಎಲ್ಲ ಬಿಟ್ಕೊಂಡ ಹೋಗಲ್ಲ ಟೀಮ್ನಗಳು ಮಾತುಗಳೆಲ್ಲರೂ ಸುರುಗಾದ ಮಂದಿ ನೀವು ಮೈಲಿಯರ್ ನಾಕುಲ ಸೊ ನಡ್ಕಂಡ್ ನಾಕುಲು ಬರ್ದು ಇದನ್ನೆಲ್ಲ ಬಯರಲ್ಲ ಐಕೆ ಕೊಂಚೋರು ಮಾತೋರ್ಲಿ ನಾಟ ಗಂಡನ್ನು ಪೂರಂಚ ಬಿರೋಡು ಇದೆ ಆಯ್ತು ಮತ್ತೆ ഞാൻ വീടിന്റെ തൊണ്ട് ലേബല ഫോട്ടോനെ ആത്ത് ലക്ഷ്മി താത്ത ಓ ಹಾಯ್ ಎಕ್ಸಿಕ್ಯೂಟಿವ್ ಈಗ ಗೊತ್ತು ನಾವು ಮ್ಯೂಸಿಕ್ ಕೊಡೋದು ಅಂದ್ರೆ ಇನ್ನು ಎಂಟ್ರಿ ಮ್ಯೂಸಿಕ್ ಅರ್ಜುನ್ ರೆಡ್ಡಿ ಖುಷಿ ಆಯ್ತಾ ಹೆಂಗೆ ದಾದ ಬರ್ಬೇರಕ್ಕೆ ಶಾಪಿಂಗ್ ಶಾಪಿಂಗ್ ಜಯಲಕ್ಷ್ಮಿ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಮುಲ್ಪಲ್ದಿರ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಪ್ಲೀಸ್ ಹಾಯ್ ಏನು ಬುದರ್ದಾದೆ ಎನ್ನ ಬುದ ಅನೂಪ್ ಸಾಗರ್ ಒಂದಾ ಹಾಯ್ ನೈಸ್ ಟು ಮೀಟ್ ಯು ಸೇಮ್ ಹಿಯರ್ ಹಾಯ್ ದಿವ್ಯಾ ಫುಲ್ ಮಾಸ್ ಪಾಡುವೆರಾ ಒಟ್ಟಿ ಥ್ಯಾಂಕ್ ಯು ದಾದ ವಿಷಯ ಬಂಡ ತಿನ್ಪಿಂಗ್ ನಮ್ಮ ಮಾತ ಬಟ್ ಬಿಲ್ ಕೊರ್ಪಿನ ತಿನ್ನೊಂದು ವಿಚಾರ എന്നോട് കാണിക്കുന്ന കാശിന് ഞാൻ കേട്ട ക്വസ്റ്റ്യനെ പേത്ത് ബർത്ത്ഡേ പാർട്ടി തലത്ത് ഇജ്ജി എന്നോട് കാർഡ് ഇജ്ജി മാറി എന്നോട് എന്റെ ബാങ്ക് ബാലൻസ് നില്ല് ಏರಡ ಗೋಡಿಡ ಪಾತ್ರ ಬಾಡಿ ಗಾರ್ಡ್ ಡ್ಯೂಟಿ ಫೇಲ್ ಆಯರಿಗೆ ಅಲ್ಪ ಕ್ರೌಡ್ ಇತ್ತು ಕೊನ್ನಲು ಎಂಚ ಬಾಡಿ ಗಾರ್ಡ್ ಇತ್ತು ದಿವ್ಯಾ ಜೋರ್ ಮನ್ಫಿರಿಂದ ಪಕ್ಕ ಪೆಟ್ಟು ಬಂದಾಗೆ ನಿಕ್ಲು ಏರ್ಲ ಹೋಗ್ತಿದ್ದಾರೆ ಯಾರು ಹೊಡೆಯುತ್ತಿ ನೋಡ ಈರ್ ಬಾಡಿ ಗಾರ್ಡ್ ಡ್ಯೂಟಿ ಅಟೆನ್ಷನ್ ಈರ್ ಬಾಡಿ ಗಾರ್ಡ್ ಫೈಟ್ ಮಾಡ್ಬಿಡ್ಚಾ ಮೇರ್ ನೊಟ್ಟಿ ಫೈಟ್ ಮಾಡ್ಬಿಡ್ಚಾ ಜನ ಎತ್ತಿರ್ತಾರೆ ಗೊತ್ತನೆ பொண்ணுல ಅಂಚನೆ ಅಂಚನೆ ಬಿಟ್ಟಿಯಾರ ಇದು ಅಂಚನೆ ವಾಟ್ ಯು ಫೀಲ್ ಹಿ ಜಸ್ಟ್ ಲೆಫ್ಟ್ ಯು ಅಂಡ್ ವೆಂಟ್ ಇರಿಗೆ ದಾದ ಫೀಲ್ ಅಂಡ್ ಇನ್ನ ಬಾಡಿ ಗಾರ್ಡ್ ಫೇಲ್ ಆಯ್ತು ದಾದ ಬಂದ್ ಪೇರ್ What Sanath? Complaint against you? ಫುಲ್ ಬ್ಲಾಕ್ ಉಡುಪ ಒಂದಿಲ್ಲ ಅಂಚ ಬ್ಲಾಕ್ ಪೆತ್ತ ಚಾಪಾಗ ಮೇರೆ ಅಟ್ಯಾಕ್ ಆಯ್ನಿಗೆ ಫ್ರಾನ್ಸ್ ಬರ್ತೇವೆ ಫ್ರಾನ್ಸ್ ಅಂಚೆ
ಅದು ಎಂಕ್ಲಿಗೆ ಆಯ್ತು ಬಟ್ ಕೆಲವರು ಇದ್ದಾರೆ ಒಟ್ಟಿಗೆ ಅದು ಇದು ಬಂದಂದೇಟ್ ಅನ್ನ ಒಟ್ಟಿಗೆ ತಿನ್ನಾರ ಒಂದಿಲ್ಲ ಪೇಸ್ಟ್ ಯಾಕೆ ಉಂಟಿದ್ದೀನಿ ಅದಲ್ಲ ಮಿಸಿತ್ತಿ ಇಲ್ಲ ಏನ ಅದಾಯ್ತು ಬೇಲೆ ಕೊಡ್ತೀನಿ ಕ್ಯಾಮರಾ ಕೊಡ್ತು ಫೋಟೋಸ್ ಮಾತ್ರ ಕೊಡು ಬಂದು ಫೋಟೋಗ್ರಾಫರ್ ಫೋಟೋ ತೆಪ್ಪಿಜ್ಜಿ ಫೋಟೋಗ್ರಾಫರ್ ದಾನ ಫೋಟೋ ತೆಪ್ಪುಜಿ ವಾಚ್ಮ್ಯಾನ್ ನ ಬೇಲೆ ಮಂತು ರೋಡ್ ಕ್ಲೀನಿಂಗ್ ಟ್ರಾಫಿಕ್ ಪೊಲೀಸ್ ತುಲೆ ಎಂಕ ತಿಂದಾಂಡ್ ಅಂಚನಾ ಅಂಚನಾ ಸತ್ಯನಾ ಸತ್ಯ ಯಾನ್ ತಿಂತಿಜಂಡಿರ್ ತಿನ್ಪುಜ ಜಡ ಎನ್ನಡ ಕಾಜಿ Christina, how do you feel? How has it been going, Christina? Can't hear you, have to be super loud. It's ಮಾತೆಲ್ಲಬರಡು 18 ಪಿಕ್ಚರ್ ರಿಲೀಸ್ ಆಫ್ ಬಹು ಅಬತ್ತಾರ after lunch now that lunch break I book ಹೊಸ ಜನ ಉಳ್ಳರ್ ಕಾರ್ಡ್ ನಮ್ಮ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಥ್ಯಾಂಕ್ ಯು ಸನತ್ ಶೆಟ್ಟಿ ಆ ಕಾರ್ಡ್ ಪೋಯರ್ ಇದ ಪ್ರಮೋಷನ್ ಎಂಚಂಡ್ ಸಂದೀಪ್ ಅನ್ಲೆ ಬಾರಿ ಶೋಕಾಂಡ್ ಅಂಡ್ ಒಂದು ಬೇಜಾರಾದ ಬಂಡ ನಮ್ಮ ಗಾನಾ ಭಟ್ ಒಂದು ಪಾರ್ಟಿ ಕೊಡ್ತಿದ್ದೀರಾ ಬರ್ತದೆ ಯಾನ ಮೂವಿ ರಿಲೀಸ್ ಆಪನ ತುಂಬ ಕೊರ್ಕೊಂದಲ್ಲ ಇನ್ನಿ ಕೊರ್ಪರ ಮಸ್ತ್ ಆಸೆ ಇರುತ್ತೆ ಲಾಸ್ಟ್ ಮೂಮೆಂಟ್ ಕೈ ಕೊಡಿರಾ ಓಕೆ ಇದು ಬಿಕ್ ಒನ್ ನೆಕ್ಸ್ಟ್ ಟೈಮ್ ಬಂದಾಗ ಏನ್ ಕಾರ್ಡ್ ಕನಪ್ಪ ಇನ್ನೊಂದು ಕಾರ್ಡ್ ನನ್ನ ದೂರೊಂದು ಭಾರಿ ಆಸೆ ಉಂಟು ಕೆಲವು ಸಲ ಹೇಳ್ಸದು ಹೆಚ್ಚಿನ ಕಾರ್ಡ್ ಹಂಚಿನ ಸ್ಪೆಷಲ್ ಕ್ರೆಡಿಟ್ ಕಾರ್ಡ್ ಹೌದಾದ್ರೆ ಪದ್ಮ ಹೌದಾ ಪದ್ಮ ಪ್ರಮೋಷನ್ ಪ್ರೊಡ್ಯೂಸರ್ ಉಳ್ಳರತ್ತೆ ಪ್ರಮೋಷನ್ ಎಂಚಂಡ್ ಇದು ಪೋಯಿನ ಒಂದು ವರ್ತ್ ಬಂದಾನೆಗ್ಲಿ ಇದಾಕೊಂಡ ಒಂದು 10 ಜನ ಉಪ್ಪಿರ ನಿಂದಿತ್ತು ಜಾ ಮಸ್ತ್ ಜನ ಇತ್ತು ಮಸ್ತ್ ಏನು ಬತ್ತಿನಿಗೆ ಒಂದು ವರ್ತ್ ಹುಡುಕುಂಟ 10 ಜನ ಬತ್ತು ಪಿಕ್ಚರ್ ತೀವ್ರ ಯಾವ ನಮ್ಮ ಪಿಕ್ಚರ್ ರಿಲೀಸ್ ಆಗಸ್ಟ್ 18 ಆಗಸ್ಟ್ ಅಲ್ಲೇ ಆಗಸ್ಟ್ 18 ಕುಡಂಚಲ ಯಾವ ಮೂವಿ 18th ರಿಲೀಸ್ ಆಗುಂಡು ಪಳ್ಳಿ ಇರ್ಲದನ್ ಪಳ್ಳಿ ಲೆಟ್ಸ್ ಎಂಡ್ ದ ವ್ಲಾಗ್ ಓಕೆ ನಮ್ಮ ವ್ಲಾಗ್ ಎಂಡ್ ಮಾಡ್ಬೇಕು ಆತ್ಜಾ ಅಲ್ಲ ಸುರತ್ಕಲ್ ಬೈರಂಡು ಸುರತ್ಕಲ್ ಮುಟ್ಟದಿಲ್ಲ ಹಂಚಿನಲ್ವಾ ಇನಿ ಕಾಡೆ ಪಿತಾದತೆ എന്നടതായി പൺപേര് ക്യാമറക്ക് വന്നു ಕಲ್ಲನೆ ಬಂದಿ അതെന്നും തോന്നുന്നുണ്ട് ಮುಂದಾದ ಬಂದಾಗ സ്റ്റേജ് ഷോ ಮುಂದಾದ ಬಂದಾಗ നിങ്ങൾ എന്താ ಲೆಕ್ಕ ತೋಜನ್ ತೆಜ್ಜಿ ವ್ಲಾಗ್ ಎಂಡ್ ಬಂದಂತಲ್ಲ ಎಲ್ಲ ನೆಕ್ಸ್ಟ್ ಟೈಮ್ ತೂಕ ಆತ್ ಜಾ ಸಾರಿ ಎಂದಪ್ಪ ಬಂದ್ ಬೈ ತರ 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 ವಂಜಿತರ